ಉಲ್ಲೆಮ್ಮ ಉಲ್ಲೆ ಉಲ್ಲೆ ಪಿಂಗಾರ ಬಚ್ಚ ಪಕ್ಕ ಬಂಜಾರ ಒಣಸು ಅಂತ ಪೋಡು ಆತೇನು ಪಕ್ಕ ದಾಲಜ್ ಪಾಡು ಒಣಸೊಂಪು ಉಲ್ಲೆ ಬಲಸು ಬಲಸೆ ಹಾಗೆ ಬಲಸ ಪಾಡು. ಉಪ್ಪಡ್ದ ಸಾವು ನೀನ ಮರ್ಲ ಫ್ರೈ ಮಾಡ ಹಾಗೆ ಆತ ಕಾಸಿಜ್ಜಿ. ಕಾಸು ಬರ್ಚಿ ಉಲ್ಲೆ ಬಂಜಾರ ಉಲ್ಲೆ. ಅಣ್ಣಾಂಜಿ ಬುತಾಯ್. ಬೂತಾಯಿಡು ವಿಟಮಿನ್ ಇಜ್ಜಮ್ಮ ಹಾಗೆ ಅಂಜಲ್ ಪಾಡು. ಬೊಕ್ಕ ಬೂತಾಯ್? ಬೂತಾಯಿನ್ ಬಯ್ಯ ನಾಯಕೊಂದು ಬಾಡ್ಗವ ದಾಲ ಮಂಡೆ ಚಾಲ್ ಪೊಚ್ಚಿ. ಲೋಟ ತೆಲಿಗೊರ್ಲೆ. ತೆಲಿ ಬರ್ಪಿ ಕಲಿ ಬರಲಿತ್ತ ಮರ್ಲ. ಜ್ಯೂಸ್ ಪರಿ ಮ್ಯಾಂಗೋ ಜ್ಯೂಸ್ ಉಂಡು ಸಂಪವು. ಅಣ್ಣ ಒಂಜಿ ಒನಸ್ ಪಾರ್ಸೆಲ್. ಈ ಬೊಡೆದಿ ಬೊಡ್ಡ ಕೊಣು ಅಪ್ಪೆ ಬೊಡ್ಡ ಕೊಣು ತೊಂದರೆ ಇಜ್ಜಿ. ಕಾಸು ಕೊರ್ರೆ ಬಲಿ ಮಾತ್ರ ಆತೆ ಆ ಏಟ್ ಕಾಸು ಪಾಡಿಯಾಗಿ ಪಾಡಿಯ ಆ ಕೈಲ್ಡ್ ಬಡು ನುಪ್ಪು ದೊರ್ಪು ದೊರ್ಪಾಗಿ ಕಾಸು ಬರ್ಚಿ ದೊರ್ಪು ಅವ ಯಾವ ಒಬ್ಬ ಯಾವ ಕುಡೊಂಜಿ ದೀವಡ ಉನ್ಲೆ ತಿನ್ಲೆ ಕೊನ್ಲೆ ಪನ್ಪತಂಬೆ ಒಂಜಿ ಕಿಲೋ ಅರಿತ ಕ್ರಯ ಎತ್ತು ಗೊತ್ತು ನಮ್ಮನಿಕ್ ಕುಡ ಅಂಜಲ್ ತಿನ್ಲೆ ಭೂತಾಯಿನ ನಾಯಿಗೆ ಪಾಡ್ಲೆ ಪನ್ಪ. ಇಂಕೊಂಜಿಗಳಿಗೆ ದನಿಯ ರಾಸೆ ಆಯ್ನಿ. ಎನ್ನ ಕೆರ್ದ? ಅಂದು. ಆ? ಹಾ ಇಜ್ಜಿ. ಬಾಂಬೆ ಪ್ಲೇಟ್ ದೆಕ್ಕಂಬೆ. ಏನಂತ ರಷ್ಯಾ ಆಡೋದು. ಎಚ್ಚ? ದಾಲಜ್ಜಿ. ದಿಲಮೇಟಿ. ಏನ ಸೇ. ಏತೆ ಅಣ್ಣ? ಎಂಚಿನ ಮತ್ತ ತಿಂದರು? ಅಂಜಲ್ಲ ಒಣಸಲ. ಅಂಜಲ್ಲ ಒಣಸಲು 100 ರೂಪಾಯಿ. ಅಂಜಲ್ದ ಕಾಸು ಬೊರ್ಚಿ ಬಂಡೆ. ಆಗ ಮರ್ಲಾಗ ಈ ಕೊರಿಯ. ಶ ಆಯಪ್ಪನ ಬರಡು ಧರ್ಮ ಮಗ. ಊಟದ ಸಮಯ ಶಂಭೂ ಶಂಕರ ಆ, ಆ. ಕಜ್ಜಿಪ್ಪು ಪಾಡೋಣ ಬೆ. ಬೊರ್ಚಿ. ಒಂಚೂರು ರೇಸ್ ಅಂಡಲ್ಲ ಪಾಡೋಣ. ಬೊರ್ಚಿ ಅಂತ ಚಪ್ಪೆ ಉಂಟು ಚಪ್ಪೆ ಉಂಟು. ನಮ್ಮ ಆಗ ರಡ್ ತೊಂಡು ಕೋರಿ ಪಾಡ್ಲೆ. ರಡ್ಡು ತುಂಡು ಕಬಾಬು ಏ ಸುಲಭ ಬಂಡರಿ ಇದು 12 ಜನ ಸ್ಟಾಪ್ ಹೋಗ್ಲಿದ್ದೇವೆ. ಇರೋಕ್ ರಡ್ಡು ತುಂಡು ಲೆಕ್ಕ ಇರೋಕ್ ಏತಾಡಿ ಪೀಸ್ 24 ಪೀಸ್ ಆಗಿ ಕಬಾಬ್ ತಿನ್ಲೆ ಕಬಾಬ್ ತಿನ್ಲೆ ಇದಕ್ಕೆ ಲಾಸ್ ಆತೇವು ಇಲ್ಲ ಲಾಸ್ ಮಾಡ್ತೇನೆ ಇವ್ರು ಕಬಾಬ್ ತಿನ್ನೋಡ ಅನ್ನದಾತ ಆಲೋಚನೆ ಮಲ್ಪಲೆ ಕೂಡ ಬುಳಿಪಾರು ಎಲ್ಲ ನೀ ರಾತ್ರಿ ತಿಂದ್ರೆ ಅಮ್ಮ ವಿತ್ತುಗಳು ತೂಲೆ ಎಗು ತಿನ್ಬಿರೇನು ಕಬಾಬ್ ತಿನ್ಲೆ ಕಬಾಬ್ ತಿನ್ಲೆ ವೈ ಫೀಲಿಂಗ್ ಮೊಗೆಂಬು. ಬಾಲೆ ಎಕಡೆ ಯಾಂದಿ ಕೊಂಚೂರು ಪಾತಿರಿಯೆ ಮನಸ್ಸಿಡ್ದಿ ಒಡ್ಚಿ. ಐಕೆ ತೌಲಾದಿತ್ತೀನಿ. ಉನ್ನುಯ್ಯ ಉನ್ನುಂಬೆ ಬಾಲೆ. ಬೊಚ್ಚೆ. ಉಗ್ಗ ಬಾಯಿಗೆ ಕೊಡದ? ಮರ್ಯಾದೆ ಹೋವು ಇದವಲ್ಲ ಅಂಜೋಗ ಬಾಯಿ ಕೊರಡ ಎಂಚಿನ ಬಾಯಿ ಕೊರಡು ಉಪ್ಪು. ಉಂಡು. ಬೊಚ್ಚಿ ಅನುಲ ಉಂಟೆ. ಉನ್ನುಂಬೆ ಬಾಲೆ. ಅನುಲ ಉಂಟೆ. ಉನ್ನುಯ್ಯ. ಬೊಚ್ಚಿ ಅನುಲ ಉಂಟೆ. ಪದ್ರಾಡ್ ಸ್ಟಾಫ್ ಒರಿಯನನೆ ಬಟ್ಟಲ್ಡ್ ಪದ್ರಾಡ್ ಪೀಸುಲು. ಯಾನ್ ಕಾಲಿ ನುಪ್ಪು ಬಾರ್ದಿನಿ ಅವು ಕೋರಿ ಎಂಚ ನೂರ್ದು ಕುಲ್ದ್ರು ಗೊತ್ತುಜ್ಜಿ. ಏನ್ ಲಜ್ಜಿ ಸಾವ್ ಲಜ್ಜಿ. ಯಾಕೆ ಅಂದ ಬಿಡು. ಒಂಜಿ ಕ್ವಾರ್ಟರ್ ಕಣಂಬೆ. ಕ್ವಾಟ್ರೇನ ಸೊಂಟೆ ಬೋಡ. ಹಾ ಕಣ ಕಣಂಬೆ. ಎಂಕೊಂಚ ಪ್ಯಾಕೆಟ್ ಬ್ರಿಸ್ಟಾಲ್ ಕಣ. ಓ ಬೀಡಿಯಾ ಒಂದ. ಬೀಡಿ ಆಪುಂಡು ಬೀಡಿ ಆವಂದಿದ್ದಾನೆ. ಸಿಗರೇಟ್ ಒಯ್ಪುನ ಮೋನೇನೆ. ನಮಸ್ಕಾರ. ಮೂಲು ಕ್ಲಬ್ ಮೀನುಂಡೆ? ಕ್ಲಬ್ ಉಂಡೆ ಉಂಡೆತ್ತು ಉಂಡೆ ಆಫ್ಟರ್ ಡೌನ್ ಕ್ಲಬ್ ನಮ್ಮನೆ. ಮೆತ್ತ ದನಿಯರ್ ಗೊತ್ತಣ್ಣ. ಏರು? ನಮ್ಮ ತೊಂದೆ ಬಂಜಿ ಪೊಯ್ಯ ನಾಗೇಶನ್ನೆ. ಆ, ಆ. ಅರ್ನನ ಕ್ಲಬ್ ಆರು ಬರ್ಪುಜೇರಿ ಆರ್ಲ ఎక్కువ ಮಾತ್ರ ಆರ್ ಪನ್ಪಿನ ವಿಟಲ ಅಯ್ಯೇ ತೋಣು ಎನ್ನ ಮಗೇನ್ ನಿನ್ನು ಅಂಚ ಯಾನೇ ತೂವೊಂದುಲ್ಲ ದಾಲ ತೊಂದರೆ ಇಜ್ಜಿ. ಮತ್ತೆ ಆ ಪೊಲೀಸ್ ತಗ್ಲಿದೆ ಮತ್ತೆ ಬರ್ಪೇರು ಪೋಪೇರು ಮತ್ತೆ ಅಂಚೆ ನಮ್ಮ ಕ್ಲೋಸ್ ಉಳ್ಳಿರುತ್ತೆ. ಅಂದ. ಅಕ್ಕಲ್ಲೇ ಪನ್ಪೇರು ವಿಠಲ ಅಣ್ಣ ಇರೋದಾಲ್ ತೊಂದರೆ ಉಂಡ ಇಜ್ಜತೆ. ಪೊಲೀಸ್ ತಗಲು ನಿನ್ನ ಲೆಂಚಲ ಎಪ್ಪುನು? ವಿಠಲ ಅಣ್ಣ. ವಿಠಲ ಅಣ್ಣ. ಒಳ್ಳ ತತ್ತದ ವಿಠಲ ನೆತ್ತಲ ಖಾಲಿ ಆನಿಂಚ ಮಸೆ ತೂಂಡ. ಅಂದ. ತಪ್ಪ ಅನ್ಪೇರು ವಿಠಲ ಅಣ್ಣ ಆತಿನ್ ಪೊಲೀಸ್ ಐಪೇರು. ಕ್ಲಬ್ ಲೈಸೆನ್ಸ್ ಉಂಡೆ? ಲೈಸೆನ್ಸ್ ಈರೆ ಎಲ್ಲಿ ಒಪ್ಪನ ಗೊಪ್ಪನಾಗ ಲೈಸೆನ್ಸ್ ಮಲ್ಪಾದಾರ ವಾ ಗೆಬ್ಬು ಮಾರ್ರೆ ಈ ಜನ ಲೈಸೆನ್ಸ್ ದಾಲಜ್ಜಿ ಪೊಲೀಸ್ ತಕಲ ಮಾಡಿ ಈತ್ ಕ್ಲೋಸ್ ಉಪ್ನ ಲೈಸೆನ್ಸ್ ದಾವರ್ರೆ ಪೊಲೀಸ್ ತಕಲಿ ಯಾನ್ ಬಂಡು ಭಯಂಕರ ಏನನ್ನು ಕೊಂಡಟ ಅನ್ಪೀರ್ ಮಾರ್ರೆ ಹೊರ ಕೀಸ್ ಗೊರ್ಪುನಿ ಯಾ ನಿಕ್ಲೆ ಜನ ಉಲ್ಲಾರು. ಉಜ್ಜನಲ್ಲ. ಛೇ ಟೇಬಲ್ ನಾಲ್ಕು ಜನ ಪತ್ತುನತಿ ಮಲ್ಲೆ ಜಿತ್ತೆ ಒಂದು ಟೇಬಲ್ ಕಾರ್ ಕಟ್ಟಾಯಿಲ್ಲ ಕಾಯ್ಜ ಬಲೆ ಬೈ ಹೇ ಅಂಚೆ ಬುಗೆಲ್ ಕೈ ಬನ್ನಿ. ಕಾಲರ್ ಸರಿ ಮಂತ. ಅಂಚೆ ಮತ್ತೆ ಬಾಡೋಚಿ ಮುಲ್ಪ ಹಿಂಗೆ ಮರ್ಯಾದೆ ಉಂಡು ಮರ್ಯಾದೆ ಪೋರ ನಿಕ್ಲೆ ಗೊಬ್ಬರ ಉಂಡಾ ವಿಠಲ್ ಅಣ್ಣೆ ಅವೇ ಗೊತ್ತಾಣತ let's go. ಇಲ್ಲೇ ಸ್ವರ್ಗ ಇಲ್ಲೇ ನರಕ ಬೇರೇನಿಲ್ಲ ಸುಳ್ಳು ಬಲೆ ಉನುವೆ ನಮ್ಮ club enjoy. Close the door. Why close the door? Hey collar collar cooler. ಒರಿ ಲಕ್ಕೇರ್ನ ಬಲ್ತನ ಪಾಡೆ ಬಿಟ್ಟು ಹುಲಾಲು. ಲಕ್ಕೇನ. Sit down, I say. ಹುಲಿ ಹುಲಿ ಹುಲು. ಇಂಚೆ ಸಿವಿಲ್ ಡ್ರೆಸ್ ಬರ್ರೆ ಬಲ್ಲೆ ಅವೆ ಅವ ಇಂಗ್ಲಿ ಗೊತ್ತಾಪುಂಡ. ಬೊಕ್ಕ ಇಲ್ಚ ಬರೋಡಿಯಾ. ನಿಕಲ್ಲ ಕಾಕಿಜ್ಜ. ಕಾಕಿ ಪಾಂಡೆ ತಿಕ್ಕೋನ ಮೂಲು. ಓ. ವಿಠಲಣ್ಣ ಹುಲ್ಲೆ ವಿಠಲಣ್ಣ. ಕಾರ್ ಪಿಜಿನ ಅರ್ಪುಂಡು ಇನಿ. ಹುಲಿಯ. ಸಿಚುವೇಶನ್ ಏತಿ ಎಡ್ಡೆಪ್ಪಡು ಏತಿ ಹಾಳುಪ್ಪಡು ಆಂಡಾಕಲ್ ನಮ್ಮ ಫೋಟೋ ತೆಪ್ಪುನಗ ನಮ್ಮ ಮೋನು ತಿಳಿಕೆ ಬೋಡು ನಮ್ಮ ಮಾತ ತಿಳಿಪುಗ. ನಾಟಕದಲ್ಲ ಬರೀತಾನೋ? ಹ್ಮ್ ಹ್ಮ್. ಓ ನಾಟಕ ಈ ಸೈಪಿನಿಯಪ್ಪ ಮರ್ಲಾ ಏ? ನಾಟಕ ದಾದೆ? ಇನ್ನ ಸಾವ ಏ? ಬರೇ ಒಂದಿಲ್ಲ. ಹ್ಮ್. 52ನೇ ನಾಟಕ ಸರ್. ನಾನಾ ಒಂಜಿ ಡೈಲಾಗ್ ಡೈಲಾಗ್ ಒಂದು ನಾಟಕದ. ನಿನ್ನ ಮಾರ್ಲಿತ್ತನ ತರಟ್ ಓಡಾಡ ಬೇ ಮಿತ್ತು ತೋಲ ತಿರ್ತ ತೋಲ ಒಂಜಕ್ರಡ್ಡಕ್ಕೆ ಬಾರಿ ಮಗಳೋನೆ ದರ್ಪ ಮಾರ್ಲ. ದಾದೆ? Dialogue sir. ಏ ಬ್ರೇಕ್ ಅವೇರ್ ಗೊತ್ತಾನ? ಸರ್ ಮೊದಲೇ ಏ ಹೀರೋ. ಒಡೆ ಸಾರಿ ಪಾಡದೆ ಮಾತ್ರ ಮುಸುಂಡು. ಲಾಲ್ ಹೀರೋ ಇದೆಯಲ್ಲ. ಅಲ್ಲಿ ಹುಷಾರಿದ್ಯಾ? ಅವೇರ್ ಗೊತ್ತಾನ ಬೆಚ್ಚದ ಎಂಗ್ಲೆ ಕಾಸು ಪಾಡ್ನ producer. Sir producer ಪೇರ್ ಪಾರ್ತು ಮುಸುಂಟು వచ్చింది ಸರ್. ಓ ಗಡ್ಡನೆ ಬೊಲ್ದು ಕಾದಿರ್ತಿಲ್ಲ ಆಕ್ಟಿಂಗ್ ಮನ್ಪೊಲೆ ನಿಕ್. ಸರ್ ಮಲ್ಪಲಿ. ದೊಂಬು ಸುಡುಗಾಡ ಬೆಚ್ಚ ಮಾತಪ್ಪುಂಡು ಎಲ್ಲ ರಾಜಸ್ಥಾನ ಉಂಡು ಬರೋಲಿಯಾ. ನಿಖಲ್ ಬರ್ಬಿಜಾರ. ಬಗೆ ಒರಿಬೋದು ಪೊಯ್ಯರ್ ಗೊಬ್ಬಣ ಅವಳು ಬೆಚ್ಚಪುರ ಅಂದಾಜು ನಿಕ್. ದೊಂಬುಗ ಮಂಡೆ వచ్చాను ಸರ್. ತమ్ముడు ಎಂತೋಡೀರು ಉಲೈ ಬರ್ರೆ ಬಲ್ಲಿ. ಹ್ಮ್. ಸಿನಿಮಾ ಸಿನಿಮಾ ಅಂದು ಪೊಣ್ಣುಲೆ ಹೊರಸಾರ ಬಾಬಾರ ಭಯ ಉಂಟು ಅಂತ. ದುಂಬಾಡ್ ದುಂಬಾಡ್ ಅಂಚಿಡ್ದು ಅಂತ ಇಂಚು ಬರಡೆ ಇಂಚು ಬರಡೆ. ಓಡೆ ಬಗದಮ್ಮ ಅಲ ಮ್ಯಾಲ ತೂಪಿನಿ. ఆయన ఆయన ಆತ ಇಂಚಿಗೆ ದೀಕ ఆయన ದೃಷ್ಟಿ ಸರಿಜ್ಜಿ ಬಲೆ ಚಾಬರ್ಕ ಬೈ. ಚಾವರ್ಕನ. ಚಾಬರ್ಕ ಚಾಬರ್ಕ. ಈ ಹೋಟೆಲ್ ಬರ್ಚಿತ್ತು. ದಾನೆ? ಶೇಖರಣ್ಣ ಗಾಡಿ ಸ್ಟಾರ್ಟ್ ಆಪುಜಿ. ಗೇರ್ ಮಾಡು. ಛೆ, ಸ್ಟಾರ್ಟ್ ಆಯ್ಜಿನ ಗೇರ್ ವೇಸ್ಟ್ ಅತಿ. ಒಂಚೂರು ವರ್ಧ ಮಲ್ತನ ಪೆಟ್ರೋಲ್ ಜಪ್ಪ ಅಂದ. ಓ ಶ್ಯೆ, ಒಂದು ಸ್ಕೂಟರ್ ಶೇಖರಣ್ಣ. ಅಲ್ಲಂಬೆ ಅಕ್ಲ ಜನಸಂದಣಿ ಜಾಸ್ತಿ ಆಯ್ಲಕ ತೋಜುನು ಮಲ್ಲ ಮಲ್ಲ ಜೂವ. ಶೇಖರಣ್ಣ ನಮ್ಮ ಅಕ್ಲ ಮಿತ್ತು ದೂರ ಬಾರ್ದು ಬಲಿಪುಗಾನ. ಅಕಲ್ ನಮ್ಮ ಗಾಡಿ ಡೇಜರ. ಗಾಡಿ ಸ್ಟಾರ್ಟ್ ಮಲ್ಪಾಕಿ ಬರ್ತೀರಿ. ಆಪುಜಿ ಹಾಲಾತು. ಅಯ್ಯೋ ನಮ್ಮ ಜನ ನಮ್ಮ ಯಾಪಲ ಗಾಡಿನು ಸ್ಟಾರ್ಟ್ ದೀದು ಪೆಟ್ಟು ಮಲ್ಪೋಡು. ಆಪುಜಿ ಶೇಖರಣ್ಣ ದಾದ ಮಲ್ಪುಡು. ನಿನ್ನಲ ಎನ್ನಲ ಫ್ರೆಂಡ್ಶಿಪ್ ಇತ್ತದತ್ ಎತೋ ವರ್ಷ ದುಂಬುದ. ಉಂಡಪ್ಪ. ಏರಾಕ ದಿನದ ಕೆಂಡ ಯಾ ನೀನಂತ ತೋಚ್ಪಾಗ. ಏ, ಹೌದೇ ನಮ್ಮ ಜಾಯಿಂಟ್ ಹಾಕಿದೀನಿ ಬರ ಟ್ರೈ ಮಲ್ಪುಗೆ. ಮಲ್ತೊಂದುಲ್ಲಿ. ಬಿಟಲ ಮುರ್ಕುಗ. ಏ ಮಿತ್ತು ಬಲೆ. ಎಂಕಲಿತ್ತೆ ಮಿತ್ತು ಬತ್ತಿನ ನುವೆ. ಅಲೇ ಜಪ್ಪುಡಿಗೆ. ಬ್ಯಾಗಿ. ಬಗೈ. ನಿಕುಲ್ ಹಾಕಿದೀನತಿ. ಹಾಕ್ಯಾರ ಬಣ್ಣ ನಿಕುಲತ್ತ. ಎಂಕುಲ್ ಬಿಚ್ಚಾಡಿಜ್ಜ. ಏ, ಪುದರುಂಡು. ಬೊಕ ಮಣ್ಣು ದರ್ನ ಕರ್ಮ ಧರ್ಮ ಬಂಡರ್ ಜಪ್ಲೆ. ಇತ್ತೆ ಮಣ್ಣು ಕಲ್ಲಾಂಡು ಜಪುಗ ಬೊಕ ಸೈಪುನ. ಮಣ್ಣು ತರು ನಮಗೆ ನಾನು ಕುಡಲಿ. ಒಳ್ಳೆ. ಶೇಖರ ಉಲೈ. ಬಲೆ. ಅಕಲ್ ಲಕ್ಕರ್ ತೀರಂದಿ ನಕ್ಲುಂದು ಅಕಲ್ ಎದುರು ಶೋ ಮಲ್ತೀನಿ ಅಕ್ಲ ಪಿರೋಡು ಇತ್ತು ಮಲ್ಲ ಜೂ ಉಂಡು ಅಂಕ್ಲೆ ಗೊತ್ತೇ ಇಜ್ಜ. ಮಾತೆರ್ಲ ತೂ ಒಂದುಲ್ಲೇರಿ ಇಂಗ್ಲೆ ಮೂಲ ಚೂರು ಮರ್ಯಾದಿಂಡು. ಐಕ್. ನಿಕಲ ವಿಸಿಟಿಂಗ್ ಕಾರ್ಡ್ ಕೊಡ್ಲಿ ಇಂಕ್ಲ ಅಡಿಗೆ ಬರ್ಪ ಅವಳು ಮೇ ಸಮ ಹಾಕಿ. ನಾಚಿಗೆಟ್ಟಿನಕುಲು ಇಂದಾ ಬತ್ತೋನು. ಬತ್ತಿ ಜನ ನಾಡ್ದು ಬತ್ತದಾಕೆರೆ ಉಂಡು. ಛೆ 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 ಛೆ. ತುಳುವೇರು ಏಪಲ ಸತ್ಯದಕು ಸತ್ಯ ಇತ್ತನ ಮಿತ್ತು ದೇರ್ಪೆರು ಸತ್ಯ ತತ್ತನ ತಿರ್ತು ಪಾಡೇರು. ಡೈಲಾಗ್ ಮರತನ ಅಂದತ ನೆನಪು ಅಂತ ಪನ್. ತಿಗಲೆಡೆ ಸಾದಿ ಕೊರುವೇರು. ನಮ್ಮ ವಿಸಿಟಿಂಗ್ ಕಾರ್ಡ್ ದೇತೊಂದು ಪೆಡ್ತೀನಿ ಎರೆ ಬೋಪಿನಿ ಈತಿದ್ದುದ ಡೈಲಾಗ್ ಮಾತ ಬೋರ್ಡ ತಿಗಲೆ ಓಪನ್ ಮಲ್ತೊಂದು ತಿಗಲೆ ಮುಚ್ಚಿ. ಹಾ ಓಕೆ ಬಾಸ್. ಆನ ನಿಕ್ಲ. God promise coming with visiting card, okay? ನಮ್ಮಂತೆ study ಅವಡಿಯ ಖಾಲಿ ಪೆಟ್ಟು ತಿಂದು ಬರ್ಪುನತ್ತು. ಪ್ರಪಂಚಡು ಓಲಾಂಡಲ ಒಂಜಿ ವಿಸಿಟಿಂಗ್ ಕಾರ್ಡ್ ಕೊಡ್ದು ಪೆಡ್ತಿರ್ಪಿನ ಓಲಾಂಡ್ಲ ಉಂಡ ಮಾರಾಯ. ಈ ತೆಲ್ಪುಂದೆ ಮರೆ. ಯಾನ ಡೈಲಾಗ್ ನವ್ಲು ಎನ್ನು ತಿಳ್ತದ ಆತನು. ಅತ್ತೆ ಮಾಮ್ ಎನ್ನೊಂಜಿ ಮೂಜಿ ತಿಂಗೊಲ್ ಕರಿಯಂದ ದಾಲ ಸುಖ ಇಜ್ಜಿ. ಇಂದಾ ಒಂಜ ಈ ಪೊಡು ಇಜ ಜ್ಞಾನಿ ಪೊಡು. ದಾನೆ ದಾನೆ ಇತ್ತೆ. ಎಂಕಿ ಬಡ್ಚಿ I ಪೋಯ ನಡಪಿಯ ನಡಪಿಯ. ದಾನೆ ಧರ್ಮ ಬಾಲ್ ಸರ್ಬಂತ. ಕಣ್ಣನೆ ಬಡಿದ ಗಲ್ಡೆ ಬಂದೊಂದ್ಲೇರು ಉಂತವಡೆ ನಿನ್ನ Shut up, ಬೊಚ್ಚಿ ಮೇ ಕಣ್ಣನಿ ಬಡದಿನ ಗಲಾಟೆ ಅಕಲ ಅಕಲನಾಥಿಗೆ ಪೆಟ್ಟು ಮಲ್ಪೇರು ಬಕ್ಕ ಸರಿ ಆಪೇರು. ಸಾಧ್ಯಜ್ಜಿ ಆಪುಜಿ. ಗಂಡ ಹೆಂಡಿನ ಜಗಳ ಉಂಡು ಮಲಗುವ ತನಕ. ಉಂಡು ಮಲಗಂಡಲ ಮೂಜಿಗಡ್ಡೆ ರಾತ್ರಿ ಕೂಡ ಗಲಾಟೆ ಮಲ್ಪೀರು ಒಂಜಿ ವೇಳೆ ಕನ್ನಡದಲ್ಲ ಹೆಚ್ಚಿಗೆ ಬಂದ ಆ ಪೊಣ್ಣಗೆ ಏರುಲ್ಲೇರಿ ಇವ್ಲನ. ಆ many time ready. ಕನಿಷ್ಠ ಪಿಂಡ ಮಾತೆಗಳ ರೆಡಿ ಆಪಿ. ಜನ್ನನ್ನ ಸಾಧ್ಯ ಕಣ್ಣನಿ ಇಜ್ಜಿ. ಬಡಿದ ಪೆಟ್ಟು ಬಂದೊಂದು ಇರ್ ನಡುಕು ಪೋಂಡ ಇರ್ನ ಆತ್ಮకు ಪೆಟ್ಟುಂಡು. ದಾಲಾಪುಜಿ ಉಂದೇನು ಉಂತಾವಡೆ ಉಂತಾವಡೆ ನಮ್ಮ ಧರ್ಮ. ಧರ್ಮ ತವ್ ನಿನ್ನ ಕರ್ಮ ನಡಪು. ಪೋ. ಇಲ್ಲಿ ಹೆಚ್ಚಿನ they, ಬಲ, ಓ, ಯಾಕೆ ಜನ್ನನ್ನ they, ಉಂತಾವನೆ? ಬೊರ್ಚಿ, they, ಒಳ್ಳೆ ಓ. ನಿನ್ನ ಮಾಂಗಲ್ಯ ಬಾಕೊಂಡು ಯಾರು ಬರ್ಪುವೆ? ನಿಕ್ಲೋಡೆ ಪುನಿ ಅವೈತೆ ರಿಟರ್ನ್ ಬರ್ಪುನ ಐತೆ ರಿಟರ್ನ್ ಟಿಕೆಟ್ ಆತನ. ಕಣ್ಣನಿ ಬಡಿದ ಅಂತ ನಾನಿದ್ರ ಮುಕ್ಕೋಕುಲು ಆ ಸಂದೇಶ ಸಾರ್ಗ. ಸಾರುವೆ ಉಂತು ನಿಕ್ ಸಾರವೆ ನಿಕ್. ಅವೇ ಪೆಟ್ಟಿ ಎಂಕ ತಾಗದುಂಡ. ದೇವರೇ ಎನ್ನ ತಾಳಿ ಭಾಗ್ಯನೇ ಪೋತುವತಿ. ಎನ್ನ ಮೂಲ ಸಂತಾನ ಭಾಗ್ಯನೇ ಫೋನ್ ಐಂದಕ್ ಹೌದೇ. ಅಜಂತ ಸೋಲ್ಗೆ ಏರದೀತಿ. ಪುಯ್ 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 ಪುಯ್. Luck luck ತುಲ ಜೆತ್ತೊಂದಿನ ತುಲಗೆ luck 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 ತುಲ ತುಲ ಏತ್ ಮಲ್ಲ ಪೆಟ್ಟು ಬುರ್ನಲ ಮೋನೆ ಫ್ರೆಶ್ ಫ್ರೆಶ್ ಉಂಡು. ಮೋನೆ ಫ್ರೆಶ್ ಉಂಡು ಮೇ. ಒಂಚೂರು ತಿರ್ತು ತುಲೆ ಮೇ. ಮೂಲದ ಬೆಟ್ಟ ಆತನೆ ಆಸ್ಪತ್ರೆ ಕೊಲ್ಲಿ ಸಂತೆಲೆ. ವಿಠಲ ಶೇಖರ ರಾಜ ಕೋಲರ್ ಮಾತೆರೆಗ್ಲ ಸೊಲ್ಮೆಲು ಆವಡು ದೇವೇರಿ ಈತ್ ಈ ಮಲ್ತಿನ ಇತ್ತಿನ ಪುಣ್ಯ. ಸನ್ಮಾನ ಮಲ್ಪೆರ ಬೈತಿನ ದಿಲ ಅವಳು. ಅಯ್ಯೋ. ಆಗ ಬೈದಿನ ತಾಯ. ಐಟ್ ಕಾಲು ವಚಿಯೇ ನಿಂಗ ದಾಂಡು. ಒಂದು ಫ್ರೆಂಡ್ಶಿಪ್. ಜನ್ನನ್ನ ಯಾನ್ನಿಡ ಪಂಡೆ ರಡ್ ಜನ ಪೆಟ್ಟು ಮಲ್ತೊಂದು ಪುನಗ ನಡುಕು ಪೋಚಿಂದ ಆನತ್ತೆ ಡಮಾರ್. ನಾಲ್ಕು ಕುಟುಂಬದಲ್ಲಿ ಪೋತಾನೆ ಅವಳು ಕಂಡನೆ ಬಿಡ್ತಿ ಜಾಲಿಡುಲ್ಲೇರು. ಪಾತೆರ್ರೆ ಪೋಚಿ ಅದಿರ್ರೆ ಬಲ್ಲಿ. ಅಡ ಪಾತೆರ್ನ ಬುರ್ಚಿ ಬನ್ಲೆ ಮೂಲ ಅದುರುಂಡು. ಏರು ಅಲೆಗೆ ವಿಷಯ ಗೊತ್ತುಂಡ. ಕಂಪ್ಲೀಟ್ ಡೀಟೇಲ್ಸ್ ಅಲ್ಲಿಗೆ ಗೊತ್ತು ಪುಣಿ ಆಲೆ ಬರಿ ಪುಣಿ ಮತ್ತ. ಇಂಚಿನ ಎಕ್ಸಾಮ್ ಅಲ್ಲಿಗೆ ತುಚ್ಪದಾರ ಮಾರ. ಶೇಖರಣ್ಣ ಡಾಕ್ಟರ್ ಅಲ್ಲಿ ಆರ್ ಎಕಡೆ ಉಲಾಯ್ ಬೋತೇರು ಅಲ್ಲ ಮೇವ್ಲು. ಓ. ಇಂಚಿನ ಮಹಾರಾಜರ ಬೆಂದ್ರೆ ಪೋತಿನ ದಾದಾಲ್ಪುರ ಉಲ್ಲ ಇಲ್ಲಿ. ಪಾತೆರ ಚಮಂಡ ಭಾಷೆ ಚಮನಿಕ್. Your honour. ಏರ್ ಓನರ್ ನಿನ್ನ ಅಮ್ಮೆ. ಅವು ತೀರ್ಪು ಕೊರ್ಪಿನ ಸ್ಟೈಲ್ ಅಂತೀನಿ. ಛಪ್. ಸಾಕ್ಷಿ ನಿನ್ನೆಲ್ಲದ ವಾತಾವರಣ ಕೂಲಂಕುಷವಾದ ಪರಿಶೀಲನೆ ಮಲ್ಪುಡಗ ನಿನ್ನಮ್ಮೆರೆಗೆ ದೇವರ ಮಿತ್ತು ಭಾರಿ ನಂಬಿಕೆ ಉಂಡು, ಜ್ಯೋತಿಷ್ಯದ ಮಿತ್ತು ನಂಬಿಕೆ ಉಂಡು. ಎಕ್ಸಾಕ್ಟ್ಲಿ. ಏತ್ ಮುಟ ಪಂಡ ಆ ಜ್ಯೋತಿಷ್ಯ ನಡೆ ಏ ಪಲ ಬಲಿಪುವೇರ್ ಅಕುಲ್ ಪಂಡೇರ್ ಪಂದು ಇಲ್ಲದ ಬಾಕಿಲ್ನ ರಡ್ಡು ಸತಿ ತಿರ್ಗಾದೇರ್. ಕ್ರೇಜಿ ಪರಬೆ. ಅಂಚಾಣ ಬುಡು. ಹಾ. ಬೊಕ್ಕದ ವಿಷಯ ಯಾಂತುಪ್ಪ. ಓಡೆ ಮುಟ ಪಂಡ ಅರ್ನ ಪುದರ್ ಜಗ್ಗಣ್ಣೆ ಆ ಜ್ಯೋತಿಷಗ್ ಬೋಡದು ಅರ್ನ ಪುದರ್ ದೆದುರು ಪೀ ಸೇರ್ಪಾದೇರ್. ಚೆಕ್. ಪಿ. ಐನ ಅಲ್ಪ ಸೇರ್ಪಾವನ ಹಿಡಿದು ಓಲಾಂಡ ಕೊಂಡು ಪಾಡ್ದೊಲ್ಲೆತ್ತೆ. ಎಂಚಿನ ಅವಸ್ಥೆ ಮಾರ ನಿಕಲ ಗುರ್ತನ ದಿಕ್ಕುಜಿ. ಜನಕ್ಲೆ ಗುರ್ತಾಯ್ಕೋ. ಗ್ಯಾರಂಟಿ ದಿಕ್ಕಂದ ದಾನ ದಿಕ್ಕಂದೆ. ನೆನ್ತಲಗೆ. ಅದ ಎಂಡ ವಾರಿ. ನನ್ನ ಇರೊಂಜಿ ಪೊಂಜೋಳಕನೆ ತೋಜೊಂದುಲ್ಲರು. ಕರ್ಮನಿಕಲ್ಲ ಈಗಲೇ ಮನೆಯವ್ರು ಸಲ ಬಾಪುಣ್ ಬೇ ಪೊಂಜೊಲಿಗೆ ಎತ್ತು ಬಂಗಣು ತಂಗಿ ಇತ್ತ ಗೊತ್ತಾಪುಡು ನಾ ಉಲ್ಲ ಲಂಗ ಟೈಟ್ ಆತನು ಏನಂತ ಲೂಸ್ ಮಲ್ತು ವರಪ್ಪೆ. ಓವರ್ ಮಲ್ಪುಚು ಮರೆ ಗೊತ್ತಾಪ್ನ ಜನಕು. ಓವರ್ ಮಲ್ತಿದ್ದೀನಿ ನಮಗೆ ಸಾಕ್ಷಿನ ಮದುವೆ ರಾಜನ ಪಾತ್ರ ಓರಿಪುಣನೆ ಅವು ನಮ್ಮ ಮೇನ್ ಇಂಟೆನ್ಷನ್. ವಾ ಇಂಟೆನ್ಷನ್ ಅಂದ್ರೆ ಲಂಗ ಟೈಟ್ ಉಂಡತ್ತ. ಓ ಮುಂದೆ ನಮ್ಮ ರಾಂಗ್ ಪ್ಲೇಸ್ ಬೈದ. Let's go. ನಮಸ್ಕಾರ. ನಮಸ್ಕಾರ. ದಾನೆ ಬತ್ತಾರೆ. ಯಾನ ನಿಕಲ ನಿರಕರೆ. ಓಹೋ. ನೆಟ್ಟೆ ರೆಡ್ ಕಾಂಪೌಂಡ್ ಪಿರಾವು ಯಾನ್ ನೆಟ್ಟೆ ಸುರಿಯಾರ ಉಪ್ಪೆ. ಅಂದೆ ಅಕ್ಕೆಂತ ಒಂದು ಉಪ್ಪೆ ಅಂಚ ಎನ್ನ ಮಾಮಿ ಅಂತೆ ಪೊರ್ಲು. ಅರೆ ನೊಂಜೇರ ಅಂಜೋ ಪತ್ತೊಂಜಿ ಕುಲೆ ಕುಲೆ. ಓ ಅಂಚ. ಅಂಚ ಏನು ಬುಡ್ಪಾರೆ ಮುಕಲ್ ಬೈದಿನಿ ಕೇರಳ ಮೇರೆ ಆರ್ಮುಗಂ ಅರವಿಂದ ಸ್ವಾಮಿ ಕೇಂದ್ರ ಕೇರಳದ ಪೇಪರ್ ಮಲಮಲ್ಲ ಫೋಟೋ ಬರ್ಪುಂಡು ಮೇರ್ನ ನೇ ಅರ್ನ ಚರಿತ್ರದ ಆಲ್ಬಮ್ ಮಾತ ಮಲಮಲ್ಲ ನೋಟು ಫೋಟೋ ಬರ್ಪುಂಡು ಮೇರ್ನ ಅವ ಅಮೆರಿಕದಾರು. ಅಲೆ ಅಮಿತಾಬ್ ಬಚ್ಚನ್ ಒಟ್ಟುಗು ಅವೇರಿಯೇ ಬುಷ್ ಪಂಡಿಗೆ ಜನ ಮಲ್ಲ ಜನ ಅಂಚ ಪಟ್ಕೆ ಬರ್ಪುಂಡು ಬೇ. ಮಾಟ ಮಲ್ಪೆರ ಬತ್ತಿನಕ್ಲು. ಕೊಲ್ಲ ಅಂಚ ಕಾರ್ಯಗು ಬತ್ತಿನಕ್ಲು ಪಿರಬುವನಾಗ ಅರ್ನ ಪಡೆದಿ ಚಿನ್ನಮ್ಮ. ನಮಸ್ಕಾರ. ಮೇರ್ಲ ಮಲಮಲ್ಲ ಮಿನಿಸ್ಟರ್ ನಕ್ಲು ಮಾತ ಫೋಟೋ ಉಂಡು ಅರ್ನಲ್ಲ. ಓಹೋ. ನಮಸ್ಕಾರ. ನಮಸ್ಕಾರ. ನೀ ಜಗದೀಶನಲ್ಲೋ? ಅಲೇ ಅರೆ ಗೊತ್ತಾಪುಂಡು. ನೀ ಪ್ರಮಿಳೆಯಾಣೋ? ಅಲೇ ಪೂರ ರಪ್ಪ ಗೊತ್ತಾಪುಣ ಏರೇನು ಪುದರ್ ಬಂಡ. ನಿನಗೊരു ಮೋಳುಂಡೋ ಸಾಕ್ಷಿ? ಅವು ಎಂಚ ಗೊತ್ತಾಯಿನಿ. ಹಾಯ್ ಹಾಯ್ ಗುರ್ತದೆ ಓದಿವರೆ ಬೇಸಾತ ಪರಮಾತ್ಮ she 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 ಮೇರೆ ಮೇರೆ ಗುರ್ತಣ್ಣೊಂದು ಅವು ಇಂಜಿನ ಗಿಲ್ಲಕ್ಕೆ ಮೇಕ ಮಲ್ದಿನ. ಓಮನ ಇದ್ರಣ್ಣ ಇಚ್ಚ ಉಚ್ಚಾಯತೆ ಮಹೋನ್ನತೆ ಲಗ್ನತೆ ಉಚ್ಚತೆ ಮಧ್ಯಾಹ್ನ ಪೋಪುನತೆ. ದಾದ ಗ್ಯಾರಿಗೆ ದಾದನ ಬಗ್ಲಿ ఆయన ಅರ್ಥ ಪೂರ್ವ. ಕಲಾಹಿತ್ತುಂ ಧಲಾಹಿತ್ತುಂ ಧೋನಕ್ಕು ಕೋಮಣ ತೂತರ. ಓ ವಿಠಲ ಹಾಯ್ ಸೈಪ ಮರಲ. ಸ್ವಾಮೀಜಿ ಸ್ವಾಮೀಜಿ ಬರೋದುಂಡು ಲಂಗಲ ಟೈಟ್ ಆತನು ಹೊರಬೋದು ಅರ್ಪೆ. ಓಮನ ಜನಾರ್ದನ ಜುಳು ಜುಳು ನಾದಸ್ವರ ಕಟದಿಯರ ಸನ್ನಿಲ. ಲಂಗಲ ಹಾಕುಜಿ ಮೇ ಜೋರು ಬೈದಡಿ. ದಾದಾಗೆ ದಾಲಜಿ ಪಂಡಾಕ್ಲು ಕೇರಳಡು ಅಲ್ಪ ಅಲ್ಪ ಪಚ್ಚ ಪಚ್ಚ ಎತ್ತ ಅಂಚ ಪಚ್ಚ ಪಚ್ಚ ತುನಗ ಮರಲ್ಗಟ್ಟು ಯಾನೊಂಚೂರು ಗಾರ್ಡನ್ ತಿರುಗದು ಬರೋಡ ಅಂತ ಕೇನ್ ನಾಲು. ಐಕದಾನೆ ಅವಳು ನಮ್ಮವೆತ್ತ ಬೋಡತೆ. ಗಾರ್ಡನ್ ನೀರುಂಡತ್ತ ಆತಿ. ಜಗ್ಗಣ್ಣ ಯಾನ್ ಒಂಜಿ ಪನ್ಪೆ ಪ್ರಪಂಚೋಡು ಇಂಚಿನೇನು ತೂತು ಜಾನ್ ಒಂಜೇ ಪೀಸಿನ ತೂತಿನ ಅತಾ ಅಣ್ಣ ಇರೇ ಗೊತ್ತು ಜಣ್ಣ ಆಯ್ ಒಂಜಿ ವಿಚಿತ್ರ ನರಮಾನಿ ಆಯ್ ಒಂಜಿ ಅಮಿ ಬದಲಕಾಯ್ ಬೆತೆ ಬೇತೆ ಶೇಪ್ ಆಪೆ. ನಾನಮ್ಮ ಪಜೆ ಮಂಚವಡು ಮಾತ ಜೆತ್ತಂದಾಂಡ ಮೇ ಕುಂಟಾಜುರ್ನ ಬಲ್ಲಡು ಐಟ್ ನೇಲು ನಣ್ಣ ಅಲ್ಪರ್ದ ನುಪ್ಪು ಕೊರ್ಪುನೆ. ವಿಚಿತ್ರ ಧ್ಯಾನ 10:30 ಗಂಟೆಗೆ ಟಾಯ್ಲೆಟ್ ಪೋಯಿನ ಜನ 2.5 ಗಂಟೆ ಮುಟ್ಟ ಧ್ಯಾನ. Toilet ನೀರು ಚೆಂದ ಕಾಪಂದ ಸೈಪುಣ್ಯ ಧ್ಯಾನ ನಿನ್ನ ಕರ್ಮ. ಅಂಚಿನ ವಿಚಿತ್ರ ಪ್ರಾಣಿ. ಅತ್ತೆ ಅದೆಲ್ಲ പറയാൻ പോണ്ട. ഞാൻ പറഞ്ഞ മനസ്സിലായല്ലോ, നീ ഒട്ട് പറയാൻ പോണ്ട. ಜಾಗ್ರತೆ ಮೇ, ಓ. എടുക്കടി വട്ടി. ಆಯ್ತು ಏನಂದ್ ಮಾರಿ ಶೇ. ಎನ್ನ ಮಗಲೇನು ಮದುವೆ ಆಪುನ ಆಣೆ ಆಯನ ಬಗೆಟ್ಟಿ ಅವೇ ಮಗಲ್ನ ಮದ್ಮೆ ಆಪಿನ ಆಣನ ಬಗ್ಗೆ ಕೇಳಲ ಅಂದ್ ಪರ್ನಿ. നടക്കില്ല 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 നടക്കില്ല. ഇവിടെ ഈ വീട് സർവനാശായി പോവും. ದಾದಗೆ ದನಿಕುಲು ಬೇಜಾರ್ ಮನ್ ಪೆರಬಲ್ಲಿ ಬಾಲೆ ಬೇಜಾರ್ ಮನ್ ಪೆರಬಲ್ಲಿ ಅವ ಅಕ್ಕೆ ದಾಯ ಪನ್ನಾಗ ಆಜಂತ ದೃಷ್ಟಿಡ್ ತೋಜುಣಿಗೆ ಆಣು ಬಜಿ ಬೂಸುಗೆ. ಒಂಜಿ ವೇಳೆ ಅವು ಮದುಮೆ ಆಂಡಲವು ಹೆಚ್ಚ ಸಮಯ ಬಾಲ್ತರ ಬರಂದು ಪನ್ಪೆ ಮಾರಿ ಅಂಚನಮ್ಮ ಐನ್ ಅಡೆಗೆ ಡ್ರಾಪ್ ಮಲ್ಪುನ. ಲಗ್ಲೆ. Okay thank you. പോണ്ട പോണ്ട മര്യാദ പോണ്ട. ಲಕ್ಲೇದು ಬನ್ನಿ. ಲಕ್ಲೆ ಅನ್ಪೆ. ലക്ലെ ബന്നി പോലെ ബന്തേനാ പോണ്ട പോണ്ട. ಲಕ್ಕು ಅರೆ ಮರ್ಲಿರ್ ಮಾತಾ. ಈ ಆಯಡ ಪನೋಡು ಆಯ್ ಕಲ್ಕೇಂಡ ఆయన ದೊಂಡೆಗೆ ಪೆಟ್ಟು ಯಾನ್ ತೊರ್ತೇಂಡ ఆయన ಸೊಂಟಗ್ ಪೆಟ್ಟು ఆయన ಓಂಟೆ ನಾಲಿಡು ಪತ್ತೇಂಡ ఆయన ಕಂಟಗ್ ಪೆಟ್ಟು. ಓಕೆ ಇಂಕ್ ಈ ಟೆಕ್ನಿಕ್ the ಪೆಟ್ಟು ಬರ್ಪುಚಿ ಯಾನ್ ಆಕಣ ನಾಯಿಗ ಹಾಕಿಲಕ ಹಾಕೊಂಡು ಚಾಯ್ಸ್ ఆయన ಪೆಟ್ಟಿ ಎನ್ನ ಐರ್ದಯ ಮನಿಪ್ಪಂದೆ ಉಂಟು ನೆಡ್ಡೆ ಬೊಕ್ಕ ದೇವೇರು ಪ್ರತಿ ಊರಿಗ್ಲು ಒಂಜಿ ಟೈಮ್ ಕೊರ್ಪೇರು ನಿಕ್ಲ ಕೊರ್ತೇರಿ ಆಂಡ ಈದಾಲ ರಾಯ ಮಾರಾಯ ತೂ ನೀರ್ದಂತೆ. ಬೊಕ್ಕ ನಮ್ಮ ಟೈಮ್ ಸರಿ ಜನ್ನ ಬಗ ನಮ್ಮ ಮನಿಪ್ಪಂದೆ ಕುಲ್ಲೋಡು ಯಾನ್ಲ ಕುಲ್ದೆ ಆಂಡ ಇತ್ತೆ ಪಾತೆರುಂದುಲ್ಲೆ ದಾಯಗುತ್ತದ ಎನ್ನ ಟೈಮ್ ಸರಿ ಆತನ್ ಹ? ಎನ್ನ ಟೈಮ್ ಸರಿ ಆತಂಡು. ಕಡಲಗ್ಲ ಎರ್ತೆ ಜಪ್ಪೆಲು ಬರ್ಪುಂಡು, ಸುದೇಕ್ಲ ಎರ್ತೆ ಜಪ್ಪೆಲು ಬರ್ಪುಂಡು. ಕಡಲ್ದ ಎರ್ತೆ ಬನ್ನಗ ನಮ್ಮ ನೀಂದೆರ ಪೋಯರ ಬಲ್ಲಿ ಬರೀಟು ಕುಲೊಂದು ತೂವೋಡು. ಜಪ್ಪೆಲು ಬನ್ನಗ ರಪ್ಪ ಜಪ್ಪೋಡು ದಾಯಪನೆ ಕಾರೆಕ್ಕೊಂಡು ಇತ್ತೆ ಈ ಕೀ ಕೊರೆಂದಿನ ಗಡಿಯಾರದಲ್ಲ ಕಾತ ಪಾತಿರುಜ ದಾಯಪನೆ ಇತ್ತೆ ನಿನ್ನ ಟೈಮ್ ಸರಿಚ್ ಯಾನ್ ಪಾತಿರೊಂದುಲ್ಲ ಎಂಗ್ ಫುಲ್ಲು ಕೀ ಕೊಡ್ತೀರಿ ದಾಯಪಂಡ ಎನ್ನ ಟೈಮ್ ಸರಿ. ಈ ಕೂಲಿ ಬೇಲದಕ್ಕಲು ಅಕ್ಕಲು ನಿಯತ್ತಡು ಬೆನ್ಪೇರು ಉನ್ಪೇರು ಒಂದ್ 60 ಪಾಡುವೇರು ಕಂಕನೆ చెప్పేರು ನೆಮ್ಮದಿ. ಆಣ ನಿಕ್ಲೆಗೆ ಜೆತ್ತನಲ ಸುಕೊಂಡೆ ನಾನಾ ತರದ ಸೀಕ್ ನಾನಾ ತರದ ಮಂಡೆ ಬೆಚ್ಚ. ನಿಕ್ ಏತ್ ಸೀಕುಂಡು ನಿಕ್ ಗೊತ್ತುಂಡ? ಕಣ್ಣು ತುಲ ನಿನ್ನ ಟೆಸ್ಟ್ ಮಲ್ಪದನ ಮಲ್ಪದನ ಚನಿಲ್ದಲ ಕಾತು ನಿನ್ನ ಮೋನೆ ಕಲುವ. ಬಕ್ಕೊಂಜಿ ಇಂಪಾರ್ಟೆಂಟ್ ವಿಷಯ ಪನ್ಪಿಕೆ ಸಾಕ್ಷಿನಾವಡು ಅತ್ತು ಜಗ್ಗಣ್ಣನ ವಿಷಯಡಾವಡು ಓಲಾಂಡಲ ಈ ಪೋಯಂದಾಂಡ ಸಾಕ್ಷಿ ತಿಕ್ಕೊಂದಿಲ ಕಾಕೆ ಬೊಕ್ಕ ಎನನ್ ದೂರೊರ್ಚಿ ಎನನು ದೂರೊರ್ಚಿ. ಪ್ರತಿ ಒಂಜೈಕ್ಲ ಒಂಜಿ ನಿಯತ್ತುಪ್ಪುಂಡು ಒಂಜಿ ಲಿಮಿಟ್ ಉಪ್ಪುಂಡು. ಆಂಡ ಇನಿ ಆ ಲಿಮಿಟ್ನ ಕಡತ್ತೈ ಅಲ್ಲ ಅಮ್ಮೆರಡ ನಟ್ಟು ನಾಯ್ಲಕ ಕಾಸು ಕೇಂಡ ಆರು ಪೆಟ್ಟಿಗೆನಕಂತ ನಿನ್ನ ಮುಸ್ಸುಂಟುಗ ದಕ್ಕೇರು ಆತೇಟೆ ಉಂತಾದೋಡು ಒಂಜಿ ಪೊನ್ನನ ಮಿತ್ತು ಕೈಪಾಡಿಯ ಯಾನ್ ಬಿಡು ತುಳುನಾಡ್ದ ವಾನ್ ಮಗ್ಯಾಂಡಲ ಬುಡುವೆನ. ಯಾನ್ ನಿಂಡ ಮುರಣಿಯೇ ಪಂಡೆ ಬಾಲೆಗ್ ಪಂಡಿಲಕ ಪಂಡೆ ಎನ್ನ ಟೈಮ್ ಸರಿ ಆತಂಡು ಎನ್ನ ಟೈಮ್ ಸರಿ ಆತಂಡು ಕೇಂಡನ ಬಗೆಂಕಿ ಟೆಕ್ನಿಕ್ ಹಾಕದ ಮಾತ ಗೊತ್ತಿಜ್ಜಿ ಹಾಕಂಡ ನಾಯಿಗ ಹಾಕಿಲಕ್ಕನೆ ಪಂಡೆ.